morning, ma'am. Hi, admission will be opened, ma'am. The timings is 9 a.m. to 3 p.m. Yeah, ma'am. Saturday, Sunday holiday. Thank you. Sir, good morning. ಗುಡ್ ಮಾರ್ನಿಂಗ್ ಗುಡ್ ಮಾರ್ನಿಂಗ್ ಅಮ್ಮ ದೇವರನ ದಮ್ಮ ಕೊಟ್ಟು ಅಲ್ಲ ತಿರ್ಜಪ್ಪ ಅಮ್ಮ ಮೇಡಮ್ ಇರು ಮುರಂತಕ್ಕೆ ಭಾರಿ ಪುರ್ಲ ಇರತ್ತ ಬೊಕ್ಕ ಪಣ್ಲಿ Bakadalaji, sir. ಪನ್ನೋಡು ಪನ್ನೋಡು ಮನಸ್ಸಡಿತ್ತಿನ ಮನೋಡು ಇತ್ತಿನ ಮನಸ್ಸಡಿ ಇವಣ್ಣ ಮನಸ್ಸಡಿತ್ತಿನ ಪೂರ ಉದ್ದಾಲ್ವತ್ತು ನಾನು ಮುರಂತ ಕಾಪಣ ಇರ ಮನಸ್ಸಡಿತ್ತಿನ ಇರೇ ಎನ್ನಡ ಪನ್ನೋಡು ಬಂದಿದ್ದು ಇತ್ತಲ್ಲ ದೇವರ ಕೆಬಿ ಬುಳ್ಳ ಇರತ್ತ Sir, aw kebiyat kannu. ಓವನ್ಲ ಬುಳ್ಳ ಇರತ್ತ ಬುಳ್ಳವಾಡು Sir, yeng pandritten, sir. ನನಗೆ Sir, I'm not able to teach a 4th standard, sir. You know Charan very well. I ever seen that much worse student in my experience, sir. I beg you, sir, please do something, sir. ಯಾರು ಶನಿವತ್ತಿನ ಇಂಬಲ್ನ ಬಾಯಿಗೆ ದಾಯ ಬೆರಳು ಮಾಡೇನಪ್ಪ ಅಲ್ಲ ದಾದ ಪಗ್ಲಿಯಲ್ಲ ಯಾನ ದಾದ ಅಂದ ತಾರೆ ಆಡೇನ ದೇವರಿಗೆ ಗೊತ್ತು ಅಪ್ಪ ಯಾನ ಕನ್ನಡ ಸಾಲೆಡೆ ಮಾಸ್ಟರ್ ಆದಿತ್ನಾಯಿ ಅರ್ಜೆಂಟಾಗಿ ಇಂಗ್ಲಿಷ್ ಮೀಡಿಯಂಗೆ ಹೆಚ್ಚ ಮಲ್ತದೇರು ಕನ್ನಡ ತುಳು ಹತ್ತನಂಡ ಕನ್ನಡ ಇಂಗ್ಲಿಷ್ ಮಾತ್ರ ಹಾಕಿ ಉಂಟು Sir, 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 puri pochi. Yan tulutu panpe. ಪಣ್ಣು Sir, ದಾದ ಗೊತ್ತುನೆ ಸರ್ ಎಂಗ್ 4ನೇ ಕ್ಲಾಸಿಗೆ ಪಾಠ ಮಲ್ಪರೆ ಮಸ್ತ್ ಭಂಗ ಆಪುಂಡು ಸರ್ ದಾನೆ ಇರೆ ಗೊತ್ತಿಪ್ಪು ಸರ್ ಚರಣ್ ಆಯ್ನ ಉಪದ್ರ ತಡೆ ರಾಪುಜಿ ಸರ್ ದೇ ಒಂದು ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್ ಸರ್ ಆಯ್ಗ ಉರ್ಗಿಯಗ ಬೋಡಾದ ಯಾನ್ ಕನ್ನಡ ಪಾಠ ಮಲ್ಪೊಡು ಸರ್ ತಪಣಾಗ ಇಂಗ್ಲಿಷ್ ಬರ್ಪುಜಿ ಸರ್ ಆಯ್ಗ ದಾಲ ಪಾತೆರ್ಲಕ ಇಜ್ಜಿ ಸರ್ ಆಯ್ ಬಾಯ್ ಬುಡ್ಡನೆ ಪೊಡ್ಚಂದ ವರ್ಡ್ ಪಾತೆರ್ವೆ ಸರ್ ಎಂಗ ಆಪುಜಿ ಭಂಗ ಆಪುಡು ಸರ್ ನಿಕ್ಕಲ ಭಂಗ ಆಪುಂಡು ಎಕ್ಕಲ ಮುಲ ಭಂಗ ಆಪುಂಡು ದೇವರೇ ಆನ ಫಾದರ್ಗೆ ಫೋನ್ ಅಲ್ತಾರ ಫೋನ್ ಮಾಡ್ತದೆ ನಾನು ಮಂಡೇರೆ ಇನಿ ಬಪ್ಪೆ ಬಂತೆ ಬರಡಿ ನಾನು ಫಾದರ್ ಸರಿ ಬಾಬಾ ಮಂಡೆ ಬಿಚ್ಚ ಓಕೆ ಸರ್ ಕ್ಯಾನ್ ಐ ಗೋ ಟು ಕ್ಲಾಸ್ ಸರ್ ಎಂತ ಕ್ಯಾನ್ ಐ ಗೋ ಟು ಕ್ಲಾಸ್ ಸ್ವಲ್ಪ ದಿತ್ತಾರೆ ದಾದೆ ಕೆನೆಟಿಕ್ ಕೆನೆಟಿಕ್ ಅತ್ತ ಸರ್ ಯಾನ್ ಕ್ಲಾಸಿಗೆ ಪೋಡ ಅಂದ ಕೆಣ್ಣಿ ಕೆನೆಟಿಕ್ ಡಾ ಸರ್ ಯಾನ್ ನಡ್ತೊಂದು ಪೋಪೆ ಸರ್ ಪೋಲಪ್ಪ ಪೋಲ ಅಮ್ಮ ದೇವರೇ ಆಹಾ ಹೋಗ್ರ ಸ್ಟೈಲ್ ಇದ್ದಲೆ ಉಡುಪಿದ ಆನೆ ಬೈಲ ಕೊದೋಜುನು ದೇವರೇನೆ ಅಮ್ಮ ಸರ್ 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 ದಾನ somebody scheme ಎಂತ somebody scheme ಸರ್ ಯಾನ್ ಇಜ್ಜಿ ಬನ್ನಿ ದಾಯ ಸರ್ ಸ್ಕೀಮ್ ದಕ್ಲತ್ತ ಸ್ಕೀಮ್ ದಗಲತ್ತ ಸರ್ ಒಂದು ಬೇತೆ ಸ್ಕೀಮ್ ದಕ್ಲತ್ತ ಅತ್ತತ್ತು ಅತ್ತೆ ನನ್ನ ಕಂತು ಬಾಕಿ ಉಂಟು ಬೈಕ್ದ ಒಯ್ತ ಕುಕ್ಕರ್ದ ಅತ್ತ ಸರ್ ಒಂದು ಬೇತೆ ಅತ್ತ ಒಂದು ಬರಡೆ ಬರಡೆ ಲೆಪ್ಪಡೆ ಬರಡೆ ಏರೆ ಯಾ ಕಮಿಂಗ್ ಬೇಗ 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 ಟೇಕ್ ಯುವರ್ ಸೀಟ್ ಏರೆ ಯಾನು ಚರಂಡಿನ ಪಪ್ಪ ಚರಂಡಿ ತೋಡ ಹತ್ತತ್ತಿ ತೋಡತ್ತು ಸರ್ ಚರಣಡಿ ಯಾನೆ ಕಡೆ ಪಂಡತ್ತ ಅವೇ ಸ್ಟೂಡೆಂಟ್ ಓ ಚರಣ್ಣ ಪಪ್ಪ ತೀರೆ ದಾದೇರ ಕೋಲೆ ದಾದೇರ ಕೋಲ ಒಂದು ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲು ಯಾರು ಮುಲ್ಪದ ಹೆಚ್ಚಮ್ಮು ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್ಗೆ ಮರ್ಯಾದೆ ಉಂಟು ಎಂಕಲ ಮುಲ್ಪ ಮರ್ಯಾದೆ ಉಂಟು ಎಂಕಲ ಮರ್ಯಾದೆ ಬರ ಅಲಕ್ಕ ದಿಪ್ಪಣಂದ ಜೈರು ಮುಂಡು ತುತ್ತೊಂದು ಬರಬೆಲ್ಲಿ ಮುಂಡು ತುತ್ತರ ಬೆಲ್ಲಿ ಅಂಚೆ ತೂಲೆ ಸರ್ ಅಮ್ಮಿಡ್ ಮುಂಡು ತುತ್ತಲ ಅಣ್ಣ ಮುಂಡು ತುತ್ತಲೆ ಅಯ್ಯೋ ಸಣ್ಣ ತಿರುಪಾವಲ್ಲ ಇರೇ ತುತ್ತಾವಲ್ಲ ಇರೇ ಮಾರ್ರೆ ಬಣ್ಣ ನಾನು ಮುಂಡು ತುತ್ತೊಂದು ಬರ್ಯರ ಬೆಲ್ಲಿ ಬಣ್ಣ ಅವೇ ಪ್ಯಾಂಟ್ ಬಾಡೊಂದು ಬರೋಡ ಅವೆಲ್ಲದಕ್ಕ ಪ್ಯಾಂಟ್ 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 ಕುಲ್ಲಿ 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 ಸರ್ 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 ಆ ತುತ್ತಿಯರ ತುತ್ತೇರೆ ಮರೆ ಹಬ್ಬ ಇರಂಜಿಂಚಿನ ಯಾಕಾರ ತೂ ಅನ್ನಕ್ಲೆಕ್ಕ ಆ ಕಡೆಗ್ಲ ಅತ್ತಿಗೆ ಕುಲ್ಲಿ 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 ಸರ್ ಚರಣ್ಣ ಬಗ್ಗೆ ಪ್ರತಿಯೊಂದು ಜಿಲ್ಲೆ ಪನೋಡು ಸರ್ ಪಣ್ಲೆಕ್ಕ ಚರಣ ಮಂಡ ಈಗ ನಂಚೋಳು ಓಯ್ ಅಣ್ಣ ಪೋಯಾರ ಪಾರಂಡ ಮಿತ್ತು ಕುಲ್ಲಲೆ ಎಂದು ಮಿತ್ತು ಕುಲ್ಲೋಲೆ ಅಂತ ಮಿತ್ತು ಮುಳ್ಳು ಮಲ್ಲಕ್ಕಲು ಕುಲ್ಲು ಉಂತಲೆ ಅಂಚಾಂಡ ಕುಲ್ಲಲೆ ಬರ
ಸರಣ್ಣ ಅಪ್ಪನ ಅಪ್ಪತ ಪಲ್ಲೆ ಪಲ್ಲೆ ಈರ್ಬನ್ಲಿ ಇರ್ಬಲ್ಲೆ ತೊಂದರೆ ಜೀರ್ಬನ್ಲಿ ಯಾನಂಚ ಸಾವನು ಅನ್ಪುಣ ಮಾರ ಇದನ್ನ పొద్దుకు ఎరవాతను ಅಮ್ಮ విశ్రాంతిలో బల్లే మారే ఆ బండ యాన్ చెన్నై ఇటుపేల అంతుంది పును యాన్ తింగులు గొర ఊరు బర్పును మన మురని బತ್ತ దనగ పడిది బండలు సాలేడి రేగి పోయర ಬಂತೀರು ಅಂಚೆ ದಾದನ ಮಗನ ವಿಷಯ ಪಾನೀರುಂಡಿಗೆ ಅಂಚೆ ಬತ್ತೀನಿ ಓ ಮಗನ ವಿಷಯಕ್ಕೇನಾರ ಸಾಲೆಗೆ ಬತ್ತಿನ ಮತ್ತೆ ಇರ ಮಗೆ ತಚ್ಚರನ್ ಅನ್ನಂದು ಆ ಇಂಚು ಮಗೆ ನಾನೇ ದಾಯ ಯಾರನ್ನ ಸಾಲೆ ಕಡಪುಣ್ಯ ದೇಗಿ ಕಲ್ಪೇರೆ ಕಲ್ಪೆರ ಆ ಕಲ್ಪೆನ ಆಗ ಒಂಚೂರು ಕಾಮನ್ ಸೆನ್ಸ್ ಉಂಡ ಒಂಚೂರು ಕಾಮನ್ ಸೆನ್ಸ್ ಉಂಡ ಓ ದೇವ ಎಂಕ್ಲು ಇಲ್ಲಾರ್ದು ಕಡಪುಡ್ನ ಪೂರ ಕಟ್ಟದ ಕಡಪುಡ್ವೆ ಒಲ್ಲ ದಕ್ಕದ ಬಾಡಿ ನಾನು ಎಂಚಿನಿ ಅವೇ ಕಾಮನ್ ಆಸೆ ಕಾಮನ್ ಸೆನ್ಸ್ ಪಂಡ ದಾದಾ ಕಾಮನ್ ಸೆನ್ಸ್ ಪಂಡ ಸಾಮಾನ್ಯ ಜ್ಞಾನ ಉಂಡೆ ಅವು ಓಳು ತಿಕ್ಕೊಂಡು ಎಂಚ ಓಳು ತಿಕ್ಕೊಂಡು ಗುಜರಿ ದಂಗಡಿಡು ದಯಮಾಡಿ ಸಾಲೆ ಕಡಪುಡ್ ಬರಿ ಆಗ ಒಂಜಿ ಬರೋಬರ್ ಪುಂಡ ಒಂಜಿ ಬರೋಬರ್ ಪುಂಡ ಲೆಕ್ಕಡು ಬೂಸು ಓ ದೇವ ಮೀಟಿಂಗ್ ಬೈದಾರೆ ಒಂಜಿ ಮೀಟಿಂಗ್ ಬೈದಾರ ಕೇಳ ಸರ್ ಈತ್ ಮೀಟಿಂಗ್ ಅಂಡ್ ಒಂಜಿ ಮೀಟಿಂಗ್ ಬರ್ತಾರ ಒಂಜಿ ಎಕ್ಸಾಮ್ ಮೀಟಿಂಗ್ ಬರ್ತಾರೆ ನಾನು ಮೀಟಿಂಗ್ ಬೈದೆ ಯಪ್ಪ ಮೀಟಿಂಗ್ ಮುನ್ನ ಎಂಕಲ್ನ ಸ್ವಸಹಾಯ ಸಂಘದ ಮೀಟಿಂಗ್ ಅನ್ಬೋ ಸ್ವಸಹಾಯ ಸಂಘದ ಅತ್ತಮ್ಮ ಸಾಲದ ಎಟಿಎಂ ಮೀಟಿಂಗ್ ಎಟಿಎಂ ಮೀಟಿಂಗ್ ಸರ್ ಅವು ಎಟಿಎಂ ಮತ್ತು ಪಿಟಿಎ ಮೀಟಿಂಗ್ ಪಿಕೆ ಮೀಟಿಂಗ್ ಪಿಕೆ ಮೀಟಿಂಗ್ ಯಾನ್ ನನ್ನರ ಬರ್ಪೆ ಓಪ ನನ್ನ ಪಣ್ಣಗ ಬರ್ಪೆ ಬರೋಡು ಗೊತ್ತಂಡತ್ತ ಮೇಡಮ್ ಎಸ್ ಜೋಕ್ಲಿನ ಬರೋ ಶಾಲೆ ಬರೋ ಕ್ಲಾಸ್ ಬರೋ ಬಲ್ಲೆ ಎಸ್ ಸರ್ ಚರಣ್ ಆಫೀಸ್ಗೆ ಬರೋ ಬಲ್ಲೆ ಓಕೆ ಸರ್ ರಪಕ್ಕ ಅವಳು ಅಮ್ಮ ದೇವರನ ಹಲೋ ಮೈಕ್ ಟೆಸ್ಟಿಂಗ್ 1 2 3 ಸರ್ ಸರ್ ಒಂಚೂರು ಬೇಸ್ಕೊರ್ಲೆ ಎಂತ ಒಂಚೂರು ಬೇಸ್ಕೊರ್ಲೆ ಎಂಚಿನ ಬೇಸೂರೇ ನನ್ನ ಮೈಕೋ ಆಪರೇಟರ್ ಅವರಲ್ಲಿ ಎಪ್ಪಳೆ ಮಾರಾರ Attention please. All students, those who are playing in grounds, please come to your classrooms. ವಿಶೇಷ ಸೂಚನೆ ಚರಂಡಿ ಅವರು ಎಲ್ಲಿದ್ದರು ಈಗಲೇ ಮುಖ್ಯೋಪಾಧ್ಯಾಯರ ಕೊಠಡಿಗೆ ಬರತಕ್ಕದ್ದು. ಥ್ಯಾಂಕ್ ಯು. ಎಂಚಿನೆ ಹರ್ನ ಎಡ್ಡಾಯ್ತಾನೆ ಎಂಚಿನ ಅవి ಭಾಷಣ ಭಾಷಣನೆ ಅವು ಜೋಕ್ಲೆನ ಉಳಾಯಿಲೆತ್ತಿನ ಜೋಕ್ಲೆನ ಉಳಾಯಿಲೆತ್ತಿನ ಯಬ್ಬಾ ಎಂಕುಲು ಪೂರ ಪುಂಡಿದಿ ಇದುಲ ಲೆಪ್ಪು ನಿಕುಲು ಮೈಕಡ್ ಲೆಪ್ಪು ಏರು ಭಾಷೆ ಕಲ್ಪನ ಮರ ದೇ ಇರು ಚರಣ್ಣ ಪಪ್ಪಂದತೆ ದೇ ಈರ್ ನಮಗೆ ಅವಳು ಗ್ರೌಂಡ್ ಬಲಿ ಬರ್ಪುಂತುಲೆ ದೇ ಇಂದು ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್ ಅಣ್ಣ ನೆಟ್ ಮಾತಾ ಜೋಕ್ಲಿಗೆ ಇಂಗ್ಲಿಷ್ ಪಾಠ ಮಲ್ಪುನು ಅಂಡ ಈರ್ ನಮಗ ಕೊರಿಯಗ ಬೋಡದ ಎಂಕುಲ್ ಕನ್ನಡ ಪಾಠ ಮಲ್ಪುಡಣ್ಣ ಐಗ ಇಂಗ್ಲಿಷ್ ಬರ್ಪುಜಿ ಎಂಕಂತಾಲ ಪಂಡ್ರೆ ಪೋಡ ಬೊಡ್ಚಂದಿನ ಶಬ್ದ ಎಂಕ್ಲಿಗೆ ನೆರ್ಪೆ ಏರೆ ಅಯ್ಯೇ ಯಾಪ ಇಜ್ಜಪ್ಪ ಎನ್ನ ಮಗೆ ಒಂಡ ಆತ್ತಿ ಎಡ್ಡೆ ಮಗೆ ಎಂಕುಲು ಅಂಚ ಕಲ್ಪದ ಕೊಂಡ ಆಯಗೊಂಜಿ ಎಡ್ಡೆಂಜಿ ಬುದ್ಧಿದ ಹುಡುಗಿ ಆಯಾಗ ಎಂಕುಲು ಮಹಾಭಾರತ ರಾಮಾಯಣ ಅಂಚಿನೇನು ಪೂರ ಕಲ್ಪಾದೀನಿ ಈಗ ಅವ್ರ ಬಂಡ ಯಾನ್ ಕೇಳಿದ್ವಿ ತುಳಿ ತಲೆ ತೀತ್ ಕೊಡ್ತಾನೆ ಬರ್ತೇನೆ ಆಯ್ತು ಯಾನ್ ಲೆತ್ತನವ್ರು ಲೆಪ್ಪಲೆ ಅಂಚಾಣ ಯಾನ್ ಲೆಪ್ಪ ಅಂಚಿನ ಹುಡುಗಿ ಎತ್ತೆ ಬೊಕ ಆಯ್ ತುಂಬಾ ಸರಿ ಇತ್ತಿ ಈ ಸಾಲಿಗೆ ಸೇರ್ನೆ ಹಿಡ್ದುಕ ಅಂಚಿನನು ನಮ್ಮೆ ಓ ಚರಣ itu hai kebi pudan na na sa namme charanu nani namme base getta bala i bala teacher lette det vor tan muji gasta bala base getta bala i kal illade bala nina kai kar boltu adwe na idda magga itte barui ಬರುತ್ತಾ ಯಾನ್ ಲೆತ್ತಿನ ಹಿಡಿದು ಕಾಯಬಿಡಿ ఆయన అమ్మేలారు అదే బస్ ಏಯ್ ಎಂತದ ನಿಂತದ ಅಲೆ ತುಲೆ ಪ್ರಿನ್ಸಿಪಲ್ ಕೊರ್ಪುನ ಮರ್ಯಾದೆ ತುಲೆ ನೇ ಯಾನಿ ಬೊಂಬೆಡ್ ಏತು ಸಲ ಗೊಪ್ಪೋಚಿನ್ ಪಂತೆ ಇಮೆನ ಬೊಂಬೆಡ್ ಗೊಬ್ಬುನ ಪ್ರಾಯನೆ ಇಮೆನ ಬೊಂಬೆಡ್ ಗೊಬ್ಬುನ ಪ್ರಾಯನ ಇಮೆನ ಪ್ರಾಯದ ಜೋಕುಲು ಬ್ಲೂ ವೇಲ್ ಗೊಬ್ಬೊಂದಲ್ಲೇರು ಇಮೆನ ಪ್ರಾಯದ ಜೋಕುಲು ಬರ ಗುವೇಲ್ಡ್ ಗೊಬ್ಬೊಂದಲ್ಲ ಸರ್ ಗುವೇಲ್ ಅತ್ತ ಬ್ಲೂ ವೇಲ್ ಅವು ಅಂಚವಣ್ಣ ಅವು ಹೊಸ ಗೇಮ್ ಎಂಚಿನ ಬರ ಬರ್ಪನ ಗುವೇಲು ತೋಡಿ ಎಂಚಿನ ಬರ ಬರ್ಪನ ಇಂಚಿನ ಮಗೆ ಬೋಡೆ ಈಗ ಇಂಚಿನ ಮಗೆ ಬೋಡೆ ಇಂಚಿನ ಜೋಕುಲು ಇಂಗ್ಲಿಷ್ ಬಡ್ಚಿ ಹೆಚ್ಚಿನದು ಸಾಲಡನ ಮರ್ಯಾದೆ ಪೋಳಂಬ ಸಾಲ ಬಂಡ ಹೆಚ್ಚಿರ ನಿಂತ ದುಯರ್ಬೆ ಒಂದು ಏರು ದು ಏರು ಎಚ್ಚಂ ಮಂಡ ಏರ್ಬೆ ಅರ್ಧನೆ ಪಟ್ಟಿಗೆ ನೆನಬೆ ಆರು ಮುಕ್ಕಾಲ ಮೂಜಿ ಕಾಸ್ತಾ ಇದೆ ನೆನಬೆ ಇಚ್ಚೆ ಬರ ಇಂದು ಏರ್ಬೆ ಮೇಡಮ್ ಬೆ ನಮ್ಮೆ
ಆರು ಎರ್ಮೆನಂಬೆ ಎರ್ಮೆನಂಬೆ ಭಾಷೆ ಕಟ್ಲೆ ನಾಯ್ದ ಮಗ ಇಂದಿನ ಸಂಸ್ಕೃತಿಯ ಇಂದು ಸಂಸ್ಕೃತಿ ಇರ ಮಗೆ ಏತು ಹುಷಾರಿಲ್ಲ ಇರೇ ಗೊತ್ತುಂಡ ಆಗ ಮಗ್ಗಿಗೆ ಆಮೇಲೆ ಗೊತ್ತು ನಿನಗೆ ಮಗ್ಗಿ ಗೊತ್ತುಂಟಣ್ಣ ಮಗ್ಗಿ ಗೊತ್ತುಂಡ ನೀನು ಮಗ್ಗಿ ಕಲಿಬೇಡ ನೀನು ಬೊಗ್ಗಿ ಹೊಟ್ಟೆ ಹೋಗು ಮಾಂಗ ಭಾಷೆ ಇಲ್ಲದವ ಆಗ ಒಂದು ಲೆಕ್ಕದ ತಾಳ ಗೊತ್ತಿದ್ದನ್ನ ಲೆಕ್ಕದ ಸಂತಾನ ಗೊತ್ತಿದ್ದಿ ಇತ್ತ ಈರ್ನ ಎದುರು ಒಂದು ಪ್ರಶ್ನೆಗೆ ಅಂತ ಇತ್ತದ್ರಲ್ಲಿ ಈತನ ಒಂದು ಗೋಣಿ ಚೀಲದಲ್ಲಿ 10 ತೆಂಗಿನಕಾಯಿ ಉಂಟು ಒಂದು ಗೋಣಿ ಚೀಲದಲ್ಲಿ 10 ತೆಂಗಿನಕಾಯಿ ಉಂಟು ಅದರಿಂದ ನಾನು 5 ತೆಂಗಿನಕಾಯಿ ತೆಗೆದು ಹೊರಗಿಟ್ಟೆ ಹಾಗಾದರೆ ಈಗ ಗೋಣಿಯಲ್ಲಿ ಎಷ್ಟು ತೆಂಗಿನಕಾಯಿ ಉಳಿಯಿತು ಗೋಣಿಯಲ್ಲಿ ಪತ್ತೆಡ್ದು 5 ಎತ್ತನೆ ಎತ್ತನೆ ಆಗುತ್ತೆ ಆಯ್ತು ತಾರ ಇನ್ನು ಆಡೋದು ನಮ್ಮ ಭಾಷೆಗೆ ಎಷ್ಟೇ ಆತ ಸುಲಭದ ಪ್ರಶ್ನೆಗೆ ಇದ್ದೀರಿ ಮಾಸ್ಟರ್ ಐನು ಉತ್ತರ ಮೂಜಿಗಸ್ತಾಯ ಮಾಸ್ಟರ್ ಆ ಗೋಣಿಟ್ಟು 10 ತಾರ ಏರು ಬಾಡ್ನಿ ಯಾಣೆ ಬಾಡ್ನಿ ಕೂಡ ಹಿಡಿದು 5 ಎತ್ತ ತಿರ್ತೀನೇರು ಅವಳೆ ಯಾಣೆ ಓ ಅವಳ ಇದೆ ఒక ఐడెన్స్ എനിക്ക് నీరే ಗೊತ್ತುಜಾ తీసుకొరదు కడపలే తీసుకొరలే ఎంకొంచి కొరలిಗೆ అవే ఫీస్ ಫೀಸ್ ಅತ್ತಿ ಶಾಲೆ ಹಿಡ್ದತ್ತು ಕಡಬಿಡ್ಲೆ ಬನ್ನಿ ಓ ದೇವ ಸಾಲೆಡ್ದು ಇವಾಗ ತೆಪ್ಪುಚ್ಚಿ ಸಾಲೆಡ್ ತೆಪ್ಪಿರಲ್ಲಿ ಪಡ್ಡ ಯಾನ್ ಮಲ್ಲ ಒಂಜಿ ಆಸೆ ಇಡುಲ್ಲೆ ಎನ್ನ ಮಗನ ಕಲ್ಪದ ಮಲ್ಲೊಂದು ಜನ ಮಲ್ಪೋಡುಂದು ಯಾನ ಮಸ್ತ್ ಆಸೆ ಇಡ್ತಿ ನಾವು ಯಾನ್ ಎನ್ನ ಅಮ್ಮೇರ ಲೆಕ್ಕ ಡಾಕ್ಟರ್ ಆವಡ್ನಿತ್ತೆ ಹತ್ತು ಅರೆಗೆಲ್ಲ ಡಾಕ್ಟರ್ ಆವಡ್ದು ಆಸೆ ಇತ್ತು ಆಸೆ ಇತ್ತಿನ ಮಾತಾಡ್ತಾ ಆತರಾರೆ ವಯ್ಯೋ ಲಾಫಿಂಗ ಗೋ ಟು ಯುವರ್ ಕ್ಲಾಸ್ ರೂಮ್ ಇನ್ನ ಕ್ಲಾಸ್ ರೂಮಿಗೆ ಹೋಗು ಮಾರಯ್ಯ ಅಂತ ಇಂಗ್ಲಿಷ್ ಇದು ಬನ್ಲೆ ಪಣ್ಣ ಗೊತ್ತಾನದ ಬುದ್ಧಿ ಗೊತ್ತಾನದ ಗಾಡಿ ಗಾಡಿ ಮೀಟಿಂಗ್ ಬತ್ತಂದಿಪ್ಪಡು ಜೋಕ್ಲ ಚಕ್ಕ ಮಾಡ್ತಂದಿಪ್ಪಡು ಗೊತ್ತಾನತ ಸರಿ ಪೋಲೆ ಹಾ ಅತ್ತಿಗೆ ಅಮ್ಮ ಸೇರಣೆ ಸರಿ ಎನ್ನ ಕುಡಂಜಿ ಬಾಲೆಂಡ ನೀಡೆಗೆ ಶಾಲೆಗೆ ಸೇರ್ಸಾಗ ನಾನು ಅಂದಾಜು ಮಾಡಿದೆ ರಾಮ ರಾಮ ಒಂಜಿತ್ತಿನ ಆಲಿಪೇರ ಅಪ್ಪತಿ ನಾನು ಕುಡಂಜಿ ಬಾಲೆನ ಸೇರ್ಸವ ಸರ್ ಸೇರ್ಸಾಕ ಸೇರ್ಸ ಮೇಡಮ್ ಪಿಲ್ಲಪ್ ಅವನು ಈರ್ನ ಬುಧರು ಎನ್ನ ದೇವದಾಸಿಯರು ದೇವದಾಸಿಯರು ಓ ದೇವದಾಸಿ ರೀ ಬಂದಿದ್ದೀನಿ ಅವನ ರೀಟ್ ಒಂಚೂರು ಮರ್ಯಾದೆ ಉಂಡು ಅವನ್ ರೇಡ್ ಮರ್ಯಾದೆ ಅವರೇತಿಜ ಎಂಚ ಈತ ಗಣೇಶಿ ಗಣೇಶರು ಉಮೇಶಿ ಉಮೇಶರು ರಮೇಶಿ ರಮೇಶರು ಅಂಚೆ ಯಾನ ದೇವದಾಸಿ ದೇವದಾಸಿರು ಒಂಚೂರು ಮರ್ಯಾದೆ ಇದು ಉಮೇಶ್ ಐತನ ಉಮೇಶರು ಗಣೇಶ್ ಐತನ ಗಣೇಶರು ಇತ್ತ ಉದಾಹರಣೆಗೆ ಎನ್ನ ಉದರ ಅಮ್ಮೇರು ಹಾರು ನುಚ್ಚಿಲಿ ಯಾವ ದೇವದಾಸಿ ಸಿಟಿ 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 ಅತ್ತ ಲೇಡಿ ಗೊತ್ತಾನು ಎಂಚಿನ ಅವೇ ಬಾಲೆನ ಬೆದ್ದದಿನ ನೇ ಓ ಗ್ರಾಮ ಬಲ್ಲಿ ಗ್ರಾಮ ಮಂಗಲ್ಪಾಡಿ ಪಿನ್ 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 ಪಿನ್ನೊಂಜ ಕಡು ಪಿನ್ನೊಂಜ ಕಡು ಅವೇ ಸಾರಿಗಂತವನ ಸಾರದ ಪಿನ್ನತ್ತನ್ನ ಕೋಡ್ ಕೋಡ್ ಕೋಡು ಓ ದೇವ ಇಲ್ಲ ಇತ್ತೀನಿ ಅವು ಅಬರಿದ ಕೋಡತ್ತ ಅವತ್ತಿ ಇದು ಪೋಸ್ಟ್ ದ ನಂಬರ್ ಪೋಸ್ಟ್ ದ ನಂಬರ್ ಪೋಸ್ಟ್ ಉಂಡಾ ಅಂದ್ಯಾನು ಆ ಕುಡೋರ ಬಂದಾಗ ಪನೋಡವೆ ಏರ್ಡ ನೋಡಿ ಅವ್ರ ನೇಮ ಸ್ವಲ್ಪ ಬೂತೋಡವಲ್ಲೆ ಎಂಚಿನ ಪಾತಿರ್ನ ವರೈದನ ಸೆಕ್ಸ್ ಹಾ ಸೆಕ್ಸ್ ಪಲ್ಲೆ ಅದು ಅವು ಪನೋಡ ಕೂಡ ಅವು ಪನೋಡೆ ಪಂಡಿಜಿನ ಇರ ಬಾಲೆಗ ಮೂಲು ಸೀಟು ತಿಕ್ಕುಚ್ ಪನೋಡೆ ಎಂಕಲ್ನ ಊರ್ಟು ಪಂಡ ನೆರ್ಪಿ ಮೂಲ ಯಾನ ಪಂಡಿಜಿನ ನೆರ್ಪೆ ಯಾನಿ ಕೆರ್ಪತ್ತೆ ಪನ್ಪೆ ಯಾನ್ ಪನ್ಪೆ ಇರ್ ಬೇಜಾರ್ ಮಲ್ಪೆರಲ್ಲಿ ಇರ್ ಪನ್ಲೆ ಬೇಗ ಈರೇ ಬೋಡದ ಪನ್ಪುಣ ಯಾನು ಬೇಗ ಇಂದೆ ಮೇಡಮ್ ಒಂಜಿ ಎಲ್ಲಿ ಹಳ್ಳಿ ಹೈಟು ರಡ್ಡಿಲ್ಲ ಕೈತಲ್ ಈ ಮೆತ್ತೆ ಇಲ್ಲಲು ಒಂಜಿ 20 ವರ್ಷದ ಹುಡುಗಿ ಎಟ್ಟೆ ಜವಾನಿ ಈ ಮೆತ್ತೆ ಇಲ್ಲಲು ಒಂಜಿ 45 ವರ್ಷದ ಸೂಪರ್ ಆಂಟಿ ಇಂಬೆ ಬಯ್ಯ ನಗೊಂಡತ ಈ ಆಂಟಿನ ಇಲ್ಲಡೆ ಪೋಪುನು ಟ್ಯೂಷನ್ಗ ಇಂಬೆ ಪೋನಾಗ ಇಂಚ ಬೆಲ್ ಬಾಡಿ ಸಾತಿಗೆ ಆಂಟಿ ಇಂಚ ಬಾಕಿಲ್ ದಿಪ್ಪೇರು ಇಂಚ ಮೀದು ಬುರ ಇಂಚ ಸೀತೆ ಸೆಕ್ಸ್ ಅವತ್ತಿ ಯಾನ ಇಂಗ್ಲಿಷ್ ಇಡಗೆ ನಿನಿ ಬಾಲೆ ಆಣ ಪೊಣ್ಣ ಸೆಕ್ಸ್ ಬಂಡ ಇಂಗ್ಲಿಷ್ ಇಡ ಆಣ ಪೊಣ್ಣ ಅಂದು ಇಬ್ಬ ಇಂಗ್ಲಿಷ್ ಮರ್ಯಾದೆ ಇಜ್ಜ ಬೇಗ ಬೇಗ ಇತ್ತೆ ಬಾಲೆ ಆಣ ಪೊಣ್ಣ ಬಾಳೆ ಬಾಳಾನು ಪ್ರಾಯ ಪ್ರಾಯನಲ್ಪ ಏರಕ್ಕೆ ಎಂಕ್ ಸಾಲೆಗೆ ಬಾಳೆ ಬರ್ಪಣ ಇರ ಯಾಂಗ್
ಯಾನು ಶಾಲೆಗೆ ಬಾಲೆ ಬಾಲೆ ಹಬ್ಬಕ್ಕೆ ಇರ ಸಾವುಗಾನ್ ಒಂದು ಬಾಲ್ಯದ 1 ವರ್ಷ ಉಂಡು 1 ವರ್ಷ ಶಾಲೆಗೆ ಸೇರ್ಸವಡನ್ನ ಆಜಿ ವರ್ಷ ಅವಡನ್ನ ಅವೇನ್ ಗೊತ್ತುಂಡು ಪಕ್ಕದ ಬೈದಿನಿ ಇತ್ತ ಫೀಸ್ ಎತ್ತುಂಡು ಮುಳು ಇತ್ತೇ 2 ಲಕ್ಷ 2 ಲಕ್ಷ ಪೋಯಿ ವರ್ಷ ಎತ್ತಿತ್ತು 1 ಲಕ್ಷ ಎನ್ನ ಬಾಲೆಗೆ 7 ವರ್ಷ 7 ಲಕ್ಷ ಆಪುಡು ಅತ್ತ ಅದಕ್ಕೆ ನಾನು ಇತ್ತೇನೆ ಬುಕ್ ಮಾಡ್ತೀನಿ ಎಂಚಿನ ಬುಕ್ ಮಲ್ಪಲೆ ಇರ ಮದ್ನದ ವಾಳ ಬುಕ್ ಮಲ್ಪುನ ಸರ್ ಮುಂದೆ ಕೊಂಚ ಸೈನ್ ಪಾಡದಿಲ್ಲ ಯಾನ ಕ್ಲಾಸ್ ರೂಮ್ ಹೋದ್ ಬರ್ತೀನಿ ಸೈನ್ ಮಾಡ್ಲೆ ಓಳು ರಮಕ್ಕ ಸೈನ್ ಬೇಗ ಸರ್ ಪೆನ್ ಬೇಕು ಬೇತೆ ಪೆನ್ ಬೇಗ ಸರ್ ಬೇತೆ ಉಂಡು ಸರ್ ಬೇತೆ ಅಂತ ನೈಟ್ ಪಾಡ್ಲನ್ನ ನೈಟ್ ಪಾಡ್ಲಿ ಅತ್ತ ಪಂಡ ಅಂಚೆ ಹೋಗ್ತಾನೆ ಇಂಕ ಬರೆಯರೆ ಗೊತ್ತು ಜತ ಅಂಚೆ ಗೊತ್ತು ಜಂದ ಈ ಬಿರಿಯಲ್ ದಾದನೋ ಒಂಜಿ ಒಯ್ತಿಲೆಗ ಓ ಬಿರೇಲ್ದ ಮಿಸ್ಟೇಕ್ ಆತ್ ಓ ಬಾರಾವದ ಮಿಸ್ಟೇಕ್ ಆತ ಎಂತ ಪಾಡ್ಲನ್ನ ಮಾಡಿ ಅವೇ ಸರ್ ಸೈನ್ ಆಡತ್ತೆ ಅವಳು ಭಯಂಕರ ಚಾತುರ್ಯ ಆತನು ಸರ್ ತಾನೆ ಆ ಚಾತುರ್ಯ ಆತ ಪೌರ ಸಂತೆ ಬನ್ನಿ ಸರ್ ಯಾನಿ ಮೇಡ ಸುಮಾರು ಸರ್ತಿ ಬಂದೆ ಸರ್ ಆ ಬೊಂಬೆಡ್ ಗೊಪ್ಪೊಚ್ಚಿ ಬಂದೆ ಬೊಂಬೆಡ್ ಗೊಪ್ಪುದೆ ಬೊಂಬೆದ ಪೀಪಿ ದೊಂಡೆಡ್ ತಿಕ್ಕೊಂದುಂಡು ಓ ದೇವ ರಾಮ ಸೇಂಡೆ ಇರ್ನ ಬಾಲೆ ಬೊಂಬೆದ ಪೀಪಿ ನಿಂಗಿದಕ್ಕೆ ಅವು ದೊಂಡೆಡಿ ಜಾಮ ಆತನು ಅವು ದೊಂಡೆಡಿ ಜಾಮ ತವರಂಡು ಒಂದು ವೇಳೆ ಹತ್ತಾನ್ನ ಜಾಗ ಹೋದು ಹತ್ತಾನ್ನ ಜಾಗ ತಿಕ್ಕೊಂಡು ಹತ್ತಾತ್ನ ಸೌಂಡ್ ಬರ್ತನಂಡ ಇಂಗ್ಲ ಸಾಲೆ ಬರೋ ಎತ್ತಂಗಡಿ ಅವಂದ ಎಲ್ಲಿಟ್ಟ ಕೊರಪದಲ್ಲಿ ಆ ಎಂಕೆ ಗುರ್ತಿ ಆತ ಎಂತ ನಿರ್ಮಂಗಣ ನೋಡ ನಿಜಾಮ ಆತಂದು ಎಂಕೆ ಎಂಚಿನ ಸರ್ ಅವು ಓ ರಾಮ ರಾಮ ಎಂಚಿನ ಬಿರ್ಕುಣಂದು ನೀನ ಬಿರ್ಕುಣ ಬಿರ್ಕೆರ ಚಿಲ್ಲರೆನ ಎಂಚಿನೆ ಮಾಸ್ಟರ್ ರಟ್ಟಾಡು ರಟ್ಟು ನಿಂಚಿನ ಈ ರಾಕಿನ ಬೆಟ್ಟ ಒಯ್ಟು ರಟ್ಟು ಪೊಕ್ಕಡಿ ಎಂಚೆ ದೆಪ್ಪುಣಪ್ಪತ್ತೆ ಎಂಚೆ ದೆಪ್ಪುಣ ಹಾಸ್ಪಿಟಲ್ಗೆ ಫೋನ್ ಮಾಡುವ ಹಾಸ್ಪಿಟಲ್ಗೆ ಬಿಡ ಹಾಸ್ಪಿಟಲ್ ಬಿಡ್ಚಿ ಎನ್ನ ಮಗನ ತಿಗಿಪ್ಪೇರು ಬಾಳೆ ಬಂದು ಕೊಡ್ಚೆ ಒಬ್ಬ ಬಿಡ್ಚಿ ನಮ್ಮ ಫೈರ್ ಸರ್ವಿಸ್ ಫೋನ್ ಅನ್ಪಗ ಫೈರ್ ಸರ್ವಿಸ್ ಫೋನ್ ಅಲ್ಪ ನಂಗೆ ಗ್ಯಾಸ್ ತಂಡ ಪುಡ ಎಂಚಿನೇರು ಬಾತ್ಯರು ನಾ ಶೇತ್ ತಾತ ಒಂಜಿ ತುಂಡು ಪೈಪು ದಿಕ್ಕುವ ವಾಂಟೆ ಒಂಟೆ ಇಲ್ಲಿಂಟು ವಾಂಟೆ ಅಡಿಜ ರೂಮ್ನಲ್ಲಿ ತೂರಿಪ್ಪುದು ರಬಕ್ಕ ಬರ್ಬೇಕು ಗೊತ್ತೊಂಡಿ ಮಾರಿ ಪತ್ರ ಒಂಜೊಂಜಿ ಒಯ್ತು ಪಾಡುವ ಮಾರಿದ್ದ ಈತದ ಒಂಟೆಡಿಂಚ ಪೀಪಿ ದೆಪ್ಪುನಿಂಚ ದಾನದಪ್ಪಂದೆ ಎಂಚ ದೆಪ್ಪುನು ಅದುಂಬರಿ ಬಂತು ಜನ ಎಂಚಂದ್ರೆ ಮುಳ್ಳನ್ನು ಮುಳ್ಳಿನಿಂದಲೇ ತೆಗಿ ಯಾರು ಅಂತನ ಅವು ಲಾಲಾ ಲಜಪತ್ರೈ ಅಂದೆ ಅಂಚ ಕುಡರಿ ಬಂತಿ ಎಂಚ ಅಂದೆ ಪಿಪಿಯನ್ನು ಒಂಟೆಯಲ್ಲಿ ತೆಗಿ ಯಾರು ಅಂತನ ಅವ್ರು ನಮ್ಮಿ ಸರ್ ಒಂಟೆ ಹತ್ತನು ಓದ್ಯವ ಇರು ಬೆರಿ ಪೂಜಲೆ ಪೂಜಲೆ ಬೇರೆ ಬಿಡಿ ದಾದಿ ಬೇರೆ ಪೂಜಾರೆ ಬಂಡಾರತ್ತೆ ಎನ್ನಕ್ಕೆ ಅನ ಬೆರಿ ಪೂಜಲಿ ಭಯಂಕರ ಅರ್ಬುದ ಪುಂಜೋ ಅಂದತ ರಾಮ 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 ಯಾನ ಮೂಲಿ ಮೇನ ಬೇರೆ ಪೂಜೆ ಒಂದಲ್ಲೇ ತೀರ್ಥ ಪೂಜೆ వచ్చి ತೀರ್ಥ ಜಾರದು ಓಲೋಳು ತಿಕ್ಕೊಂಡು ಮಿತ್ತ ಪೂಜಲಿ ಒಂಜಿ ಪಾಸಗಟ್ಟ ಬಾಯ್ ಕಾಡಿ ಪಡು ಹೋಯ್ತು ಇವರು ಭಯಂಕರ ಹುಷಾರಿದ್ದಾರೆ ಇವರು ವಿದ್ಯಾಭ್ಯಾಸ ಕಮ್ಮಿ ಇತ್ತಲ್ಲ ಟ್ಯಾಲೆಂಟ್ ಉಂಟವೆ ಮೇರೆ ಇರ ಈತದ ಒಂಟೆ ಆ ಪೀಪಿ ನಿಂಚ ಎತ್ತು ನಿಂಚ ಈ ಕಲ್ತಿನ ಶಾಲೆನ ಮರಪಡಯ ಪುನರಮಾನಿ ಈ ಕನ್ನಡ ಶಾಲೆನ ಒರಿಪುಲಯ. Find your perfect home at Prestige Valley Crest in Central Mangalore on Museum Road, Bijai, Mangalore. Book 1 BHK home starting from 45 lakhs, 2 BHK home starting from 75 lakhs, or 3 BHK home starting from 1.05 crores onwards. Relax among 4.75 acres of graceful greenery and 2 high-rise towers with a wide range of amenities like a 22,000 square feet clubhouse, badminton courts, indoor games area and much more. Book your stylish new flat at Prestige Valley Crest today. Phase 1 nearing completion. Visit www.prestigeconstructions.com. RERA approved.